ಗಿರಿಜಕ್ಕ ಹಾ ಬಾಯಮ್ಮ ಚಾಂಡ ಶೋಭಾ ಬೈದಲ್ಲ ಶೋಭಾ ಎಕಾಡ ಬೈದಾಲು 4 ಗಂಟೆಗೆ ಪಮ್ಮಿಲ ಬೈದಾಲು ಎಂಚಿನ ಅಂಡ್ ಎಂಕ್ಲನ ಡೀನ ಬೈದ ಜಲಿಯೇ ದೀನ ಬೈಜಲ ಅಕ್ಲು ಒಟ್ಟಿಗೆ ಬರ್ಪುನಿಯತ್ತೆ ಶೇ ಓಡೆಗು ಪೋತಾಲಂಚಂಡ ಎಂಕ ಟೆನ್ಷನ್ ಆಪುಂಡು ಶೇ ಇತ್ತೆ ಕತ್ತಲೆ ಐಜಿ ಅತ್ತೆ ಕತ್ತಲೆ ಆಪುನ ಮುಟ್ಟ ತೂಕ ಬೊಕ್ಕ ಎಂಚಿನ ಅಂಡಲ ಮಲ್ಪುಗ ಎಂಕ ಎಂಚಿನ ಆಪುಂಡು ಮುದು ಶೇ ಟೆನ್ಷನ್ ಮಲ್ಪ ಓಡ್ಚಿಯೇ ಬರುವರು ಕಾಮು ಕೆಲ್ಲ ತೆಟ್ಲೇ ಮುಗ್ದಾನ ಏಡಿ ನಾಯಿಲೆಂಗೆ ನಾಂಗೆ ಮಕ್ಕ ಕಾಮ್ ಕರುಂಕಿ ಆತಿ ಅನ್ನಂತ ಹಿಂಗೆಲ್ಲ ಹಂಗಿತ್ಲು ವೇಳ್ಸಲು ಮಕ್ಕ ಕಳನ ಅವ ಅತ್ತ ಆಯ್ತಾ ಮಗಿರೆತ್ತ ಅತ್ತ ಆಯ್ತಾ ಮುಂಡ್ರಕ್ಕು ನಸ ಮಕ್ಕ ಕಾಲಿಂಗ್ ಇಜತ್ತ ತೇ ಅನ್ನಸ್ತನ ಕೊಣಗಡೆ ವಿಸರ್ಚತ ಉಸೋನು ಮಕ್ಕ ಕಳ್ನ ಏನ್ ಕೈ ಬುಂಡಿ ಮರುಂಗೆಲ್ಲ ಹಂಗೆ ಮನ್ ಕೊನೆ ಕಿಡ್ನಾಪ್ ಕರು ನನಗೆ ವ್ಯಾಪಾರ ವಸ್ತನ ಬುರ ಆಜ್ಕಾಲ್ ತಿಸ್ಸುಕೋ ಬರೇ ಕೊಂಗಳ್ತ ಕಿಡ್ನಾಪ್ ಆಚಿ ಒರ್ನೇಚೆ ಒರ್ನೇಚೆ ಬುರ ಕಾಲೆಂಗಿ ಮಕ್ಕ ಕೊಳೋಂಕಿ ಕಳ್ನ ಕಾಳ ಹೋಗ್ಸವನ ಇಲ್ಲೋ ಹಬ್ಬ ಅತ್ತ ಕೈ ಹೆಚ್ಚೆ ಅತ್ತ ಟಾರ್ಚ್ ಕಣ್ಣಿ ಕೈ ಮನಿ ಹೊಸಾಜೆ ಏನ್ ಕೈಂಗೆಲ್ಲ ಸೊಗಳು ದೀಸ್ ಮಕ್ಕ ಕಳ್ನ ಅಕ್ಕ ಕಳ ನಂಗೆ ಯುಂಚ ಬೆಳಾರ್ ವೆಗ್ಗಿ ಏಜೆ ಮುನು ಕೈ ಸೊಚ್ಚೆಂಗಿ डीना कहेंगेला दिसो गुत्तु दिसाना ये कहेंगेला मुझे डीना दिसाना डीना ये कहेंगेला आंगी मुझे डीना अवे कई मन स्वच्छ आकर राती की मका कळाना शे मुझे काळीज सगळे बसता मका बेला गोंग सुरजाले अवे आता कई सोदुनेचे मुझे डीना अंत दिसाना मग कितले मोगान तका हांवें पोसुल्लें हांवें रातीक पुराय बोलान खंय स्वच्छ हाका शे खंय गेला म्हजे डीना म्हाका दिसोंक दिसाना खंय गेला बाबा इतलें सोदून आयल्या री डीना मेळोना खंय आसा म्हूण गोत्तुना म्हाका डीना मेळ्ळे शिवाय म्हाका समाधान ना केल्लें हांगाक लागना म्हाका ते नासतना म्हाका जिवान काडूंक जावचें ना